ನಮ್ಮ ಏರ್ಪೋರ್ಟ್ದ ಬತ್ತದ ಪೂರ ರೆಡಿ ಆದಾಂಡ ಶಿರಡಿಗೆ ಪಿದಾಡ್ನಿ ಏರ್ಪೋರ್ಟ್ದ ಕೈತಲೆ ಒಂಜಿ ರೂಮ್ ಅಲ್ದ ಅಂಚ ಅಲ್ಪ ಪೂರ ಫ್ರೆಶ್ ಅಪ್ ಆದ ಲಗೇಜ್ಲ ಮುಲ್ಪನೆ ಒಂದುಲ್ಲ ದಯಪಂಡ ಎಂಕಲ್ನ ಎಲ್ಲ ಬೇತ ಕಡೆ ಪೋಪಿನ ಪ್ಲಾನ್ ಉಂಡು ಸೊ ಏರ್ಪೋರ್ಟು ಕೈತಲು ಹೋಗಂತ ಅಂಚ ಬೊಕ್ಕ ಶಿರಡಿಗೆ ಪೋದು ದರ್ಶನ ಆದ ಪಿರ ರಿಟರ್ನ್ ಇಡೆಗೆ ಪೋವಾಯ್ದು ಅಲ್ಪ ಬರ್ಪುನಿಂದು ಅಂಚ ರೆಂಟ್ ಮಲ್ದ ಐಟೆ ಪೋಪಿನಿ ಪೂರೆಲ್ಲ ರೆಡಿ ಆದ ಬ್ರೇಕ್ಫಾಸ್ಟ್ ತಿಂದ ಒಂದು ಅಂತೆ ಪಂಡ ಪೂರೆಗ್ಲ ಬಡ ಒಂದಿತ್ತನ ಕಾಂಡ ಮೂಜರೆಗ್ಲಕ್ಕ ದಿನ ಆಲೈತೆ ಬಂದಿಡಂಚ ಸಾಯಿಗ ಹ್ಯಾಪಿ ಓಲಿ ವಿಶ್ ಮಂತ್ ಪೋಯರ್ ಒಂಜಿ ಗ್ರೂಪ್ ಆಗ ಅಕ್ಲಿನ್ ತುದ್ ಪೋಡಿಗೆ ಕ್ರಶ್ಚರಿಗಳ ಓಡಿತ್ತಿನ ಬತ್ತಿಗೆ ತೊನಲಿ ಮೂಲ ಪಾದೆಗೆಲ್ಲ ಉಂಟು ನಮಕ್ ಜೋರ್ ಬಡ ಒಂದುಂಡು ಮುಲ್ಪೊಂಜಿ ವೆಜ್ ರೆಸ್ಟೋರೆಂಟ್ ತಿಕ್ಕಂಡು ಎಕ್ಕಡ್ದಿಂಚ ನಾಡು ಸಾಕಂಡು ನೈಪಂಡ ಪೂರ ನಾನ್ ವೆಜ್ ಇರ್ತೇನೆ ಎಂಕಲ್ ನಾನ್ ವೆಜ್ ಬೊರ್ಚಿಂದ ಟೆಂಪಲ್ ಪುಪ್ಪಿನಿಂದ ಅಂಚ ವೆಜ್ ರೆಸ್ಟೋರೆಂಟ್ ನಾಡೊಂದು ಬರ್ತೇನೆ ನಮಕ್ ಜೋರ್ ಬಡಾರ ಸುರುವಂಡ ಅಂಚ ಒಂಜಿ ಅರ್ಧ ಗಂಟೆದಿಂಚ ರೆಸ್ಟೋರೆಂಟ್ ನಾಡಿಯ ಪೂರ ನಾನ್ ವೆಜ್ ಮಿಕ್ಸ್ ಇತ್ತೀನಿ ಅಂಚ ಇತ್ತೆ ಒಂಜಿ ವೆಜ್ ತಿಕ್ಕಂಡು ಅಂಚ ಬತ್ತೀನಿ ಟೈಮ್ ಆಲ್ರೆಡಿ ರಡ್ಡ ರ್ಯಾಂಡ್ ಅಂಚ ನನ್ನಲ್ಲ ಒನ್ ಆ್ಯಂಡ್ ಹಾಫ್ ಅವರ್ ಉಂಡ ಅಂದ ಶಿರ್ಡಿ ರೀಚ್ ಆಯ್ರ ಅಂಚ ಇರ್ದು ವನಸ್ ಮಂತುನ್ಗ ಪೂರ ರೆಗ್ಲ ಬಡಾತು ಹಿಂಗೆ ಮೌಂಟೇನ್ ಡ್ಯೂ ಹೋಟೆಲ್ದ ಪಿದಾಯ ಒಂಜಿ ಏನ ಪ್ಲೇ ಏರಿಯಾ ಕೊಂಡು ಸಾಯ ಐತ ಪಿರೌಡೆ ಉಲ್ಲೆ ಕುಲ್ವೆ ಇದು ಗ್ರೇಪ್ಸ್ ಎಲ್ಲೋ ಫ್ಲವರ್ ಪಾಡ್ದೇರ್ ಮಸ್ತ್ ಪೊರ್ಲು ಉಂಡು ಕೈದು ಶಿರ್ಡಿ ರೀಚ್ ಆಯ ಉಲಾಯ್ ಪೋಂಡುಲ್ಲ
ಏನಾಗೈತೆ ನಮ್ಮ ನಮ್ಮ ದರ್ಶನ ಮಾತ ಅಂಡ ಉಲಾಯಿ ಮೊಬೈಲ್ ಅಲವ್ ಇಚ್ಚಿ ಅಂಚ ದರ್ಶನ ಮಾತ ಆದಿತ್ತ ಪಿತೈ ಬತ್ತ ಮೊಬೈಲ್ ಡಿಪಾಸಿಟ್ ಮನ್ ಬರೆತ್ತಂಡ ಅಂಚ ಮೊಬೈಲ್ಗೆ ತೊಂದು ಬರ್ತೀನಿ ಮಸ್ತ್ ಲಾಯ್ಕಾಂಡು ದರ್ಶನ ಪೂರ ಬೇಗ ಬೇಗ ಅಂಡ ದಯಪಂಡ ನಮ್ಮ VIP ಪಾಸ್ಗೆ ಎತ್ತದಿತ್ತ ಟೈಮ್ ಇಚ್ಚಿ ಬೊಕ್ಕ ಪಂಡ ನಾರ್ಮಲ್ ಲೈನ್ ಪೋಯರ್ ಅಂಚ ಮುಲ್ಪ ಸ್ಟ್ರೀಟ್ ಶಾಪಿಂಗ್ ಲಕೊಂಡು ಅಂಚ ಅಡೆ ಪೋಯಿನ್ ಅಮ್ಮ Thank you. ಏನ ಕೋಯಿನ್ ಶೋಕೊಂಡು ಡಿರೇಟ್ ಬೈದೇನೆ सिल्वर है बॉर्च ये सिल्वर है नहीं सर वाइट मेटल है सिल्वर का इधर है रिंग है पेंडल है ड्राइवर है लेप्पल ಹೆಜ್ಜೆ పోయా అంచే పోయా తిన్ కదా పోయ్ ಅಂಕಲ್ ಇತ್ತ ಪೂರ ಏನ ಸ್ಟ್ರೀಟ್ ಶಾಪಿಂಗ್ ಅಂಡ್ ದಾಲ್ ಅಂಚದಲ್ಲಗೆ ತೊಂದು ಬಟ್ ತೂ ಒಂದು ಬರ್ತೀನಿ ಸಾಯಿಗೆ ಟಾಯ್ ಬೊಕ್ಕ ಏನು ಎಲ್ಲೆಲ್ಲಿ ಥಿಂಗ್ಸ್ಗೆ ತೊಂಡ ಬೊಕ್ಕ ಇತ್ತ ಅವೇ ಟೆಂಪಲ್ದ ಆಪೋಸಿಟ್ ಏನ ಶಿವಸಾಗರ್ ಹೋಟೆಲ್ ಉಂಡು ಐಕ್ ಕಾಫಿ ಟೀ ಪರ್ರೆ ಬತ್ತ ಬೊಕ್ಕ ಸಾಯಿಗ್ಲ ಬಡ ಉಂಡು ದಾಲ ತಿನ್ಪಾಗ ಅಂತ ಕೂಪಿನ ಹಿಡ್ದು ಅಂಚ ಅಂಚೆ ಇತ್ತ ನಾನು ಮುಲ್ತುರ್ದು ಪಿರ ಏನ ಬಾಂಬೆ ಕೋವಾಯಿಗ ನಮ್ಮ ಅವಳು ರೂಮ್ ಅಲ್ದೇನಿ ಒಂದು ಸಾಡೆ ಪೋಪಿ ಡ್ರೈವರ್ ಬರ್ಪೇರ ಈಗ ಪೂರ ಕಾಲ್ ಮಾಡ್ಕೊಡು ಸಾಯಿಗ ರಡ್ ಪೆಟ್ಟು ಬೂರುಡಿತ್ತೆ ಪಪ್ಪನ ಕೈಡ್ದು ಹಾಕಿರೇಗ ಪಪ್ಪಗ್ಲ ಮಗಕ್ಲ ಲಡಾಯ ಅಂಡ
ಟಾಯ್ನ ಅಲ್ಪ ಸ್ಟ್ರೀಟ್ ಶಾಪಿಂಗ್ ಟಾಯ್ನ್ ಪೂರ ಹೋಯ್ತು ಇದ್ದಕ್ಕು ನಾಯಿ ಅವು ಬೊಡ್ಚಿಂದ ಬೊಡ್ಚಿಂದು ಆಯ್ಕೆ ಪಪ್ಪ ರಡ್ಡು ಬುಡಿಯರ ಏನ ಸಾಯೋ ಏನೇ ಅಬ್ಬಾ ಮಸ್ತ್ ರಶ್ ಉಂಡು ಮೂಲು In 500. ಟೆಂಪಲ್ ಟೈಮ್ ಇತ್ತ ರಾತ್ರಿದ ಪತ್ತಂಡ ನಮ್ಮ ಶಿರಡಿ ಹಿಡ್ದು ಬಾಂಬೆ ಪೋಂದಲ್ಲ ಅಂಚೈತೆ ಮೂರ್ಲು ಏನ ಒಂಜಿ ಡಾಬಾ ತಿಕ್ಕೊಂಡು ಎಡ್ಡೆ ಉಂಡಿಗೆ ಮಸ್ತ್ ಗಾಡಿ ಉಂಟುದುಂಡು ರಿವ್ಯೂ ಎಡ್ಡೆ ಉಂಡು ಅಂಚ ಐಕ್ ಪೋಯಿಂದು ಪ್ಯೂರ್ ವೆಜ್ ಪಕ್ಕನಿಗೆ ದೇವಸ್ಥಾನ ಪೋದು ನಾನ್ ವೆಜ್ಜಾ ಅಂಚೆ ಕುಲ್ಲುಗರ ಗಮ್ಮ ಕುಲ್ಲರ ಸಾಯ್ ಪಾರ್ಕಿಂಗ್ ಬ್ಯಾಕ್ ಸೋಯಾ ಚಿಲ್ಲಿ ಹೆಂಗೆ ಕೊಡ್ಸಿ ವೆಜ್ ಕಡಾಯ ಏನ ಮಶ್ರೂಮ್ ಏನ ಚಿಲ್ಲಿಯಾ ಒಂದು ಜವಾರಿ ಬಕ್ರಿಗೆ ಪಂಡ ಜೋಳದ ರೊಟ್ಟಿ ಬೊಕ್ಕಾವು ಬ್ಯಾಂಗನ್ ಕಬಡ್ತ ವನಸ ಉಂಡು ವನಸ ಅದು ಪಾನ್ ತಿನ್ಕಾನ್